ಚರಿತ್ರೆ. ನಮಸ್ಕಾರ ಬಂಧುಲೆ, ಈ ದಿನ ಎಂಕಲೆ ತುಳುನಾಡದ ಚರಿತ್ರೆ ಬೊಕ್ಕ ತುಳುನಾಡದ ಇತಿಹಾಸ ಈ ಮಾತಾ ವಿಚಾರನ ಅಂಚನೆ ತುಳುನಾಡದ ಅಸ್ತಿತ್ವ ನೆನ ಮಾತಾ ಆಯ್ತಾ ಐತಿಹಾಸಿಕ ಹಿನ್ನೆಲೆ ಎಂಕಲೆ ಈ ಪುರ್ತರು ಪಾತ್ರರಲ್ಲ. ಕಡಲ ಜನರ ನಗುವಲಿ ಹುಟ್ಟಿದ ಒಂದು ಸಂಸ್ಕೃತಿ ನಮ್ಮ ತುಳುನಾಡು, ನಮ್ಮ ತುಳುನಾಡು, ಎಂಕಲ್ಲ ತುಳುನಾಡು, ಮೊಗೆದ ತುಳುನಾಡು. ಎಂಕಲೊಟ್ಟಿಗೆ ಈ ದಿನ ಬಿನ್ನಿರಾದಪ್ಪನರು ಡಾಕ್ಟರ್ ರುಡಾಲ್ಫ್ ನೊರೊನ್ನ. ಡಾಕ್ಟರ್ ರುಡಾಲ್ಫ್ ನೊರೊನ್ನ ಎಂಬರೆ ನಾನು ಬಾರಿ ಮೋಕೆಡು ಈ ಒಂಜಿ ಪಾತ್ರಕತೆಗೆ ಎದುಕೊನೊಂದುಲ್ಲೆ. ಡಾಕ್ಟರ್ ರುಡಾಲ್ಫ್ ನೊರೊನ್ನ ಎಂಬರು ಕುಡ್ಲದ ONGC MRPL ನೆಟ್ಟು GM ಕಾರ್ಪೊರೇಟ್ ಕಮ್ಯುನಿಕೇಷನ್ ಜನರಲ್ ಮ್ಯಾನೇಜರ್ ಕಾರ್ಪೊರೇಟ್ ಕಮ್ಯುನಿಕೇಷನ್ ಈ ವಿಭಾಗಡ್ ಜನರಲ್ ಮ್ಯಾನೇಜರ್ ಆದುಲ್ಲೇರು. ಅವ್ರನ್ನ ಮೂಲ ಅವ್ರನ್ನ ಊರು ಪಂಡ ಕಿನ್ನಿಗುಳಿ ದಲ್ಪ ಅವ್ರನ್ನ ಊರು ಬೊಕ್ಕ ಅವ್ರು ಕಲ್ತನಂಚಿತನ ವಿಚಾರ ಆದಾದ ಪಂಡ ಅವ್ರು ಇನ್ನಿತ್ತೆ ತುಳುನಾಡದ ಚರಿತ್ರೆ ಹಿನ್ನೆಲೆ ನನ್ನ ಮಾತ ಪಾತ್ರ ಇತ್ತೇರ್ನ ಆಂಡಲ್ಲ. ಅವ್ರು ಮೂಲತಃ ಮೆಕ್ಯಾನಿಕಲ್ ಇಂಜಿನಿಯರ್ ನಿಟ್ಟೆ ದಾಖಲ ಸಂಸ್ಥೆಡ್ ಅವ್ರು ಮೆಕ್ಯಾನಿಕಲ್ ಇಂಜಿನಿಯರ್ ಆ ಪದವಿನ ಓದನರು. ಅಂಚನೆ ತುಮಕೂರು ಯೂನಿವರ್ಸಿಟಿ ಅವ್ರನ್ನ PhD ಪದವಿಲ್ಲ ಆತಂಡು. ಅವ್ರು ಅವೆ ಕಿನ್ನಿಗೊಳಿದ ಪಾಂಪೆ ಸ್ಕೂಲುಡು ಅಧ್ಯಯನ ಮಂತದ್ದು ಅಲ್ಪನೆ ಕಾಲೇಜ್ ಮಾತ ಮಲ್ತನಾರು. ಅವ್ರನ್ನ PhD ಅಧ್ಯಯನದ ವಿಚಾರದಾದ ಪಂಡ ಅವೇ ಭಾರಿ ಒಂಜಿ ಏನು ಒಂಜಿ ಅಚ್ಚಿರದ ವಿಚಾರನೇ ಪನೋಡು. ಸೈನ್ಸ್ ಆ್ಯಂಡ್ ಟೆಕ್ನಾಲಜಿ ಡ್ಯೂರಿಂಗ್ ಕೊಲೋನಿಯಲ್ ಪೀರಿಯಡ್ ಇನ್ ತುಳುನಾಡು. ಪಂಡ ತುಳುನಾಡು ಆ ಕಾಲಡ್ ಪೂರ್ವಕಾಲಡ್ ಇತ್ತನ ತಂತ್ರಜ್ಞಾನ ಈ ವಿಚಾರದ ಬಗ್ಗೆ ಯಾರು PhD ಅಧ್ಯಯನ ಮಂತನಾರು. ಬರೀ ಆಳವಾದ ಅಧ್ಯಯನ ಮಂತದ್ದು ಅವು ಪೋರ್ಚುಗೀಸಿಯರ್ನ ಕಾಲಡುಪ್ಪು, ಡಚ್ಚರ್ನ ಕಾಲಡುಪ್ಪು, ಒತ್ತಂಡ ಬ್ರಿಟಿಷರ್ನ ಕಾಲಡುಪ್ಪು ಎಂಚಿನ ಮಾತ ತಂತ್ರಜ್ಞಾನಲು ನಮ್ಮ ತುಳುನಾಡಿಗೆ ಬತ್ತಿತ್ತಂಡು ಆ ಪೊರ್ತುಗು ನಮ್ಮ ತುಳುನಾಡು ನಿಂಚಿನ ಮಾತ ತಂತ್ರಜ್ಞಾನ ಇತ್ತಂಡು ಎಂದತ ಬಗ್ಗೆ ಯಾರಂಜಿ ಅಧ್ಯಯನ ಮಂತದೇರು. ಇನ್ನಿ ಎಂಕಲ್ ಪಾತೆರ್ನ ಪೊರ್ತುಡು ಪೋರ್ಚುಗೀಸಿಯರ್ನ ಕಾಲಪ್ಪು, ಡಚ್, ಬ್ರಿಟಿಷರ್, ಇಟಾಲಿಯನರ್ ಇನ್ನು ಮಾತ್ರ ಅತ್ತಂದೆ ಐಡ್ದಲ ಪಿರಾಕದ ಕಾಲಡ್ ತುಳುನಾಡು ಪನ್ಪನ ಇಂಚೆ ಇತ್ತಂಡು ಬೊಕ್ಕ ತುಳುನಾಡದ ಅಸ್ತಿತ್ವ ಇಂಚೆ ಇತ್ತಂಡು ಬೊಕ್ಕ ಮುಲ್ಪದ ಆಡಳಿತ ವ್ಯವಸ್ಥೆ ಇಂಚೆ ಇತ್ತಂಡು ಮುಲ್ಪದ ಇತಿಹಾಸದಾದ ಚರಿತ್ರೆದಾದ ಪನ್ಪುಂಡು ಬೊಕ್ಕ ಅಂಚನೆ ಆ ಕಾಲದ ಸಂಸ್ಕೃತಿ ಇಂಚನೆ ಇತ್ತಂಡು ಅಂದೇನು ಮಾತೆಂಕಲು ಈ ಪೊರ್ತುಡು ಪಾತಿರಲ್ಲ. ಬಾರಿ ಒಂಜಿ ವಿಶೇಷವಾಯಿನ ಒಂಜಿ ಅಧ್ಯಯನ ಪೂರ್ಣ ಒಂಜಿ ಬಾರಿ ತಳಸ್ಪರ್ಶಿಯಾದ ಅಧ್ಯಯನ ಮಂತನ ಎನ್ನಲೆಡ್ ಆರು ಈ ದಿನ ಪಾತಿರಲ್ಲರು ತುಳುಟು ಬೊಕ್ಕ ತುಳುತ ಈ ಒಂಜಿ ಇಂಚಿನ ಪಾತ್ರಕತೆ ಬಾರಿ ವಿಭಿನ್ನ ಸ್ವರೂಪದ ಒಂಜಿ ಪಾತ್ರಕತೆ ಎಂದು ಅದು ಚರಿತ್ರದ ಬಗ್ಗೆ ಆಸಕ್ತಿ ಇತ್ತನ ಕಲೆಗೆ ಬೊಕ್ಕ ತುಳುನಾಡದ ಅಸ್ತಿತ್ವದ ಬಗ್ಗೆ ತುಳುನಾಡದ ಚರಿತ್ರದ ಬಗ್ಗೆ ಆಸಕ್ತಿ ಇತ್ತನ ಕಲೆ ಮಾತ ಬಾರಿ ಒಂಜಿ ಎಡ್ಡೆ ಪೊರ್ಲುದ ಒಂದು ಒಂಜಿ ಪಾತ್ರಕತೆ ಬೊಕ್ಕ ಸುಮಾರು ಹೊಸ ವಿಚಾರಲೇನು ಹೊಸ ಇಸಯಲೇನು ತೆರಿಪಾದ ಕೊರ್ಪುನಂಚಿತ ಒಂಜಿ ಪಾತ್ರಕತೆ ಎಂದು ಅಂದು ಯಾನು ಈ ಪೊರ್ತುಡು ರುಡಾಲ್ಪರನೊಟ್ಟಿಗೆ ಪಾತ್ರಕತೆಯನ್ನು ಸುರು ಮನ್ಪುನಾಗ ರುಡಾಲ್ಪರ ಯಾನು ಒಂಜಿ ವಿಚಾರನ ಸುರು ಮಲ್ತದ ಬೊಕ್ಕಲ ಮಾತೆ ನೇರ ಒಂಜಿ ವಿಚಾರ ಬರ್ಕ ಇರು PhD ಅಧ್ಯಯನ ಮಂತನ ವಿಚಾರ ಬೊಕ್ಕ ಇರು ಮೆಕ್ಯಾನಿಕಲ್ ಇಂಜಿನಿಯರ್ ಕಲ್ತದಪ್ಪರು ಅಂತ ಸಾಮಾನ್ಯವಾದ ತುಳುನಾಡು ತುಳು ಚರಿತ್ರೆ ತಂಡ ಇಂಚಿತನ ಅಧ್ಯಯನ ಮನ್ಪೆರ ಪೋಪುನಕಲು ಜಾನಪದ ಸಂಸ್ಕೃತಿ ಮತ್ತು ಅಧ್ಯಯನ ಮನ್ಪೆರ ಪೋಪುನಕಲು ಹೆಚ್ಚಾದ ನಮ್ಮ ತೂಯಿಲಕ ಪ್ರಕಾರ ಭಾಷಾ ಏನು ಅಧ್ಯಯನ ಮಂತ ಬರ್ತುಪ್ಪೇರು ಐಟ್ PhD ಆತನ ಐಟ್ ಸ್ನಾತಕೋತ್ತರ ಪದವಿ ಅಂಚ ಮಂತದ ಬರ್ತುಪ್ಪೇರು ಈರು ಒಂಜಿ ಮೆಕ್ಯಾನಿಕಲ್ ಇಂಜಿನಿಯರಿಂಗ್ ಕಲ್ತೊಂದು ಬತ್ತನಾರು ಈ ವಿಚಾರನ ಕಲ್ಪೆರೆ ಅಧ್ಯಯನ ಮನ್ಪೆರೆ ಐಟಿರಿಗೆ ಆಸಕ್ತಿ ಮಾಡ್ರೆ ಕಾರಣದ ಅಂತ ಒಂಜಿನ ವಿಚಾರನ ಬೊಕ್ಕ ಎರಡನೇದಾದ ಇರು ನಂಗೆ PhD ಥೀಸಿಸ್ದ ಬಗ್ಗೆ ಬಾರಿ ಮಲ್ಲ ಒಂಜಿ ಅಭಿಮಾನಲಂಡು ಬಾರಿ ತುಳುನಾಡದಾಗಲೇ ಒಂದು ಬಾರಿ ಒಂಜಿ ಪೆರ್ಮೆದ ವಿಚಾರ ಅಲ್ಲವು ಆ ಕಾಲಡಿತ್ತನಂಚಿತ್ತನ ತಂತ್ರಜ್ಞಾನದಾದ ಪನ್ಪನ್ನೆಲ್ಲ ಇರೊಂಜಿ ಅಧ್ಯಯನ ಮಂತದ್ದು PhD ಒಂಜಿನ ಪ್ರಬಂಧ ಮಂಡಿಸವಾರು. ಇನ್ನು ಮೂಲ ಪ್ರಶ್ನೆ ಇರು ಮೆಕ್ಯಾನಿಕಲ್ ಇಂಜಿನಿಯರ್ ಆಯ್ನಾರು ಅಯ್ಯೋ ಅಧ್ಯಯನ ಮಂತನಾರು ತುಳುನಾಡದ ಈ ಒಂಜಿ ಚರಿತ್ರೆನ ಅಧ್ಯಯನ ಮಂತನ ಬೊಕ್ಕ ಇರ್ನ ಈ ಒಂಜಿ ಸೈನ್ಸ್ ಆ್ಯಂಡ್ ಟೆಕ್ನಾಲಜಿ ಡ್ಯೂರಿಂಗ್ ಕೊಲೋನಿಯಲ್ ಪೀರಿಯಡ್ ಇಂಥ ಬಗ್ಗೆ ಒಂಜಿ ರೆಡ್ ಅಂಶನ್ ಪಾತಿರೋದು ಬೊಕ್ಕ ನಮ್ಮ ವಿಚಾರಕ್ಕೆ ಬರ್ಕ. ಹೌದು ಸರ್. ಪ್ರಪ್ರಥಮವಾದ ಏನು ಪ್ರೈಮರಿ ಶಾಲೆ ಉಪ್ಪಡು ಹೈಸ್ಕೂಲ್ ಉಪ್ಪಡು ಕಲ್ಪನಾಗ ಹಿಸ್ಟ್ರಿ ಕಲ್ಪವನ ಟೀಚರ್ ನಕಲ್ ಮಸ್ತ್ ಖುಷಿ ಇಟ್ಟು ಎಡ್ಡೆ ಪೊರ್ಲಾದ ಹಿಸ್ಟ್ರಿನ ಕಲ್ಪ ಹೊಂದಿತ್ತರು ಅಕಲ್ ಕಲ್ಪಾನಗ ನಮ್ಮ ಒಂಜಿ ಕಾಲ್ಪನಿಕ ಲೋಕಾಗೆ ಪೋಂದಿತ್ತ ಅಂಚಾದ ಹಿಸ್ಟ್ರಿ ಪನ್ಪುನ ಒಂಜಿ
ಸಬ್ಜೆಕ್ಟ್ ಆಯ್ಜಿ ಒಂಜಿ ಮನೋರಂಜನೆ ಮನಸ್ಸುಗೊಂಜಿ ಸಂತೋಷ ಕೊರ್ಪುನ ವಿಷಯ ಉಂಡು ಅವೇ ಮ್ಯಾಥ್ಸ್ ಸೈನ್ಸ್ ಐಟ್ ಮಾರ್ಕ್ಸ್ ಬರೋಂದಿತ್ತುಂಡು ಅಂಚಾದ ಇಂಜಿನಿಯರಿಂಗ್ ಮಲ್ತೆ ಅಂಡ ಐಟ್ ಹಿಸ್ಟ್ರಿಡ್ ತಿಕ್ಕು ನಂಚಿನ ಒಂಜಿ ಆತ್ಮ ತೃಪ್ತಿ ಜೀವನಗೊಂಜಿ ತಿಕ್ಕು ನಂಚಿನ ಒಂಜಿ ಉಲ್ಲಾಸ ಅವು ಮ್ಯಾಥ್ಸ್ ಸೈನ್ಸ್ ಇತ್ತಜಿ ಐಕ್ ಯಾನು ಎಂಕೊಂಜಿ ಎನ್ನ 35 ಏಜ್ ಆನಾಗ ಎನ್ನಿ ನನ್ನ ವೃತ್ತಿಗೆ ಒಂದು ಬಡಕೋಸ್ಕರ ಇಂಜಿನಿಯರಿಂಗ್ ಮಲ್ತದ ನನ್ನದಲ್ಲ ಓದುನ ಸಂಶೋಧನೆ ಮಲ್ಪನ ಇತ್ತಂಡ ನಂಕ ಆತ್ಮತೃಪ್ತಿ ಕೊರ್ಪುನಂಚಿನ ಸಂಗತಿಲಿಡ ಮಲ್ಪುಗ ಬೊಕ್ಕ ನಮ್ಮ ತುಳುನಾಡು ಉಪ್ಪುನಾಗ ನಮ್ಮ ಮುಲ್ತ ನಮ್ಮ ಸಮುದಾಯ ಉಪ್ಪಡು ಈ ಊರು ಉಪ್ಪಡು ಮುಲ್ಪ ದುಂಬು ಏರ್ನ ಮಾತ ಆಳ್ವಿಕೆ ಇತ್ತಂಡು ದುಂಬು 100 ವರ್ಷ 500 ವರ್ಷ 1000 ವರ್ಷ ದುಂಬು ಮುಲ್ಪ ಏರ್ ಇತ್ತೇರು ಅಂಚನೆ ಸುಮಾರು ಜೈನರ್ನ ಬಗ್ಗೆ ಸುಮಾರು ವಿಷಯ ಕೇಳ್ದ ನಮ್ಮ ಎಂಕ ಮೂಲತಃ ಬುದ್ಧಿಸಂ ಇತ್ತೆ ಕದ್ರಿ ಕ್ಷೇತ್ರದ ಒಟ್ಟಿಗೆ ಉಪ್ಪು ನಂಚಿನ ನಂಟು ಅವೆಲೆಕ್ಕ ಮುಲ್ಪ ಇತ್ತಿನ ತುಂಡು ರಾಜರ ನಕಲು ಹೆಚ್ಚಿನ ನಕಲು ಮಾತ ಜೈನರು ಅಕಲ್ ಇತ್ತೆ ಮೂಡಬಿದ್ರಿ ಉಪ್ಪಡು ಕಾರ್ಲಾಡ್ ಉಪ್ಪಡು ನಮ್ಮ ವರಂಗಡ್ ಉಪ್ಪಡು ಅಲ್ಪ ಉಪ್ಪು ನಂಚಿನ ಜೈನರ್ನ ಅವಶೇಷ ಮುಕ್ಕಲು ಒಲ್ತಿಡ್ದು ಬತ್ತೇರು ದಾಯಗ್ ಬತ್ತೇರು ಇತ್ತೆ ಓಲ್ ಪೋಯರು ಒಂದು ಪ್ರಶ್ನೆ ಮನಸ್ಸಡ್ ಮಸ್ತ್ ಇತ್ತಂಡು ಕೊರೆಯೊಂದುಪ್ಪುಂಡು ಐಕ್ ನಮ್ಮ ಏಪಗ ಒಂಜಿ ಬಂಜಿದ ಬಡವು ತೀರು ನಂಚಿನ ಒಂಜಿ ಬೇಲೆ ಮಾತ ಆಯಿ ಬೊಕ್ಕ ಜೀವನದ ಮಾತ ಆಯಿ ಬೊಕ್ಕ ಪಡಿ ಆಯಿ ಬೊಕ್ಕ ಒಂಜಿ ಅಧ್ಯಯನದ ಅವು ಅಧ್ಯಯನ ಮಲ್ಪನಾಗ ನಮ್ಮ ಒಂದು ಚರಿತ್ರೆ ತತ್ವಶಾಸ್ತ್ರ ಈ ಲೈನ್ ಡೆ ಪೋಯಿ ಪಂಡಾಂಡ್ ಐಟ್ ನಂಗೆ ಒಂಜೊಂಜಿ ಎಲ್ಲೆಲ್ಲ ವಿಷಯ ತಿಕ್ಕನಾಗ ಬೊಕ್ಕಲ ಉತ್ಸಾಹ ಬತ್ತಂಡ ಕುತೂಹಲ ಬತ್ತಂಡ ಅಂಚಾದ ಯಾನು PhD ಮಲ್ಪನಾಂಡ ಎಂಕ್ ಹಿಸ್ಟ್ರಿ ಡೇ ಮಲ್ಪೆ ಪಂಡ ನಿರ್ಧಾರ ಮಲ್ಪೆ ಹಿಸ್ಟ್ರಿ ಡೇ ಮನ್ಪೋಡು ನಿರ್ಧಾರ ಮನ್ಪನಾಗ ಅಂದ ಇತಿಹಾಸ ಡೇ ನಿರ್ಧಾರ ಮನ್ಪುನಾಗಲ್ಲ ಈ ರಾಯ್ಕೆ ಮಂತನ ಸಬ್ಜೆಕ್ಟ್ ಉಂಡತ್ತೆ ವಸ್ತು ವಿಷಯ ಸೈನ್ಸ್ ಅಂಡ್ ಟೆಕ್ನಾಲಜಿ ಪನ್ಪನ ಜನ ತಂತ್ರಜ್ಞಾನ ಮತ್ತು ವಿಜ್ಞಾನ ಆ ಪಿರಾಕದ ಕಾಲದ ಆ ವಿಚಾರನೇ ಇರುನೆರೆ ಇದೀಗ ಉಲ್ಪ ಒಂಜ ಕುತೂಹಲ ಪನ್ಪನ ಉಲ್ಪ ಸೃಷ್ಟಿ ಆಂಡವು ನಿಜ ಪನ್ಪುಣಾಂಡ ಯಾನ್ ತುಮಕೂರು ಯೂನಿವರ್ಸಿಟಿ PhD ಮಲ್ತೊಂದಿತ್ತೆ ಪೂರೈಕ್ಲ ಕರ್ನಾಟಕದ ಬೇತೆ ಪ್ರಾಂತ್ಯಲ ಹಿಡ್ದು ನಮ್ಮ ಊರ್ದನೆ ಮಲ್ಪಗ ಪಂಡಾಂಡ್ ನಮ್ಮ ತುಳುನಾಡ್ದನೆ ಮಲ್ಪರೇನೆ ನಂಕ ಇತೆಂಕ ತುಮಕೂರ್ದ ಬಗ್ಗೆ ತೆರುನೆರ್ಡೆ ಆಸೆ ಆತಿಜ್ಜಿ ನಮ್ಮ ತುಳುನಾಡ್ದ ಬಗ್ಗೆ ತೆರುವಿನ ಪಂಡಿತನ ಆಸೆ ಇತ್ತಂಡು ಬಕ ಎನ್ನ ಹಿನ್ನೆಲೆ ವಿಜ್ಞಾನ ತಂತ್ರಜ್ಞಾನ ಆಯ್ನೆಟ್ ಇತ್ತೆ ಐಟೆ ಮಲ್ಪಗ ಪಂಡಿನ್ನೆ ಅಂಡ ಒಂಜಿ ವಿಷಯ ಮೆಕ್ಯಾನಿಕಲ್ ಇಂಜಿನಿಯರಿಂಗ್ ಓದುದು ನೆರ್ದಾದರ ನಿಕ್ಲೆಗೆ ಇರೆಗೆ ಬಹುಶಃ ಆ ಕಾಲದ ಇಂಚಿನ ಮಾತ ಟೆಕ್ನಾಲಜಿ ಇತ್ತದುಪ್ಪು ಪನ್ಪನಂಜಿ ಕುತೂಹಲ ಸೃಷ್ಟಿ ಆಡೋದಾದನ ಅಂದ್ ಅವಲ ಸರಿ ಅಂಡ್ ಐಡ್ದ ಜಾಸ್ತಿ ಇತ್ತೆ ಸಾಮಾಜಿಕ ಬೊಕ್ಕ ವ್ಯಾಪಾರ ಅಂಚಿನ ಆರ್ಥಿಕ ರಾಜಕೀಯ ಈ ವಿಷಯ ಮಾತ ಹಿಸ್ಟ್ರಿ ಸ್ಟೂಡೆಂಟ್ ನಕಲ್ ರಿಸರ್ಚ್ ಮಲ್ತುಪ್ಪೆ ಅಂಚಾದ ಐಟು ಮೂಲ ಸಂಶೋಧನೆದಾದ ಉಂಡು ಈ ಸಂಬಂಧ ಆತಂಡ್ ಎನ್ನ ಈ ಉದ್ದೇಶ ಈ ಸ್ಟಡಿದ ಉದ್ದೇಶ ವಿಜ್ಞಾನ ತಂತ್ರಜ್ಞಾನದ ಬಗ್ಗೆ ತೆರಿಯುನಾತ್ ವಿಜ್ಞಾನ ತಂತ್ರಜ್ಞಾನನ ಒಂಜಿ ಹೊಸ ಎಳೆಯಾದ ಐತ ಸಹಾಯಡ್ದು ತುಳುನಾಡದ ಬಗ್ಗೆ ತೆರಿಯುನೇ ಆಶೆ ಆಯ್ತಂಡ್ ಐಕೊಂಜಿ ಹೊಸ ತಾದಿಡು ಪೋಂಡ ಹೊಸ ವಿಷಯಲು ತಿಕ್ಕುವ ಪಂಪಿನ ಒಂಜಿ ಭರವಸೆ ಐತಂಡ್ ಈ ರಡ್ಡು ವಿಚಾರನ ಎದುರು ದೀದ್ ತುಳುನಾಡಿನ ಅಧ್ಯಯನ ಮಲ್ಪ ಆ ಕಾಲಘಟ್ಟದ ಇಂಚೆ ಇತ್ತಂಡು ಪಂಪನೆ ಬಾರಿ ಒಂಜಿ ಆಸಕ್ತಿದಾಯಕ ವಿಚಾರ ಅಲ್ಲವು ಕೈರ್ನ ಉಮೇದನ್ ಒಂಜಿ ಮೆಚ್ಚೋಡು ಮತ್ತೆಲ್ಲ ದಯವಿಂಡ ಆ ರೀತಿದಂಜಿ ಉಮೇದು ಉಂಡತ್ತೆ ಬಕ್ಕಲ್ಲ ಇಂಚಿತನಂಜಿ ಬಾರಿ ಒಂಜಿ ಅಂಚಿನ ಅಧ್ಯಯನ ಪೂರ್ಣವಾದ ಪೋದು ಪೋಪನಂಚಿತ ನಾವಿನ್ನು ಖಂಡಿತವಾದ ನಮ್ಮ ಮಾತ ತುಳುನಾಡದ ಜನಕ್ಕಳು ಮೆಚ್ಚೋಡು ಆ ಕಾರಣ ಹಿಡ್ದಾದ್ರ ಇರ್ನ ಅಧ್ಯಯನದ ಕಾರಣ ಹಿಡ್ದಾದ್ರ ಇನ್ನು ನಮಕ್ ಸುಮಾರು ವಿಚಾರಲು ಸಾಮಾನ್ಯವಾದ ಜನಸಾಮಾನ್ಯರು ಅದನ್ನು ಒಂಜಿ ಅಧ್ಯಯನಕಾರಲ್ಲ ಪಾತೆರಂದ ನಂಚಿತ್ತನ ಒಂಜಿ ಆತ ವಿಚಾರವನ್ನು ಇನ್ನು ನಮಕ್ ಇರೆಡ್ದೆ ಅನ್ನೋ ದೆಪ್ಪರೆ ಪ್ರಯತ್ನ ಬಂದ್ವೆ ಸಾರ ಅಂಜಿನ ತೂಪನಂಚಿತ್ತನ ತುಳುನಾಡದ ಕಲೆಗೆ ಒಂಜಿ ಆತ ಹೊಸ ವಿಚಾರಲೇನು ಹೊಸ ದೇಕಿಡ್ ಕೊರಪನಂಚಿತ್ತನ ಅಂದ್ ತೀರ ಅಧ್ಯಯನ ಮಂತನ ಆ ಹಿನ್ನೆಲೆಡೆ ನಮ್ಮ ಪಾತೆರಂದು ಪೋಪನೊಂದು ಆಂಡಲ್ಲ ಈರ್ ಆ ಪೂರ್ವಕಾಲದ ತುಳುನಾಡನ್ನು ತೂಪನ ಇರ್ನ ದೃಷ್ಟಿಕೋನ ಅತ್ತಂದ ನಮ್ಮ ಒಲ್ಪಡ್ದು ತುಳುನಾಡು ಚರಿತ್ರೆ ಒಲ್ಪಡ್ದು ತುಳುನಾಡು ಸುರುಮನ್ಪನಿ ತುಳುನಾಡ್ದ ಈ ಇತ್ತೆ ಉಪ್ಪುನಂಚಿನ ದಕ್ಷಿಣ ಕನ್ನಡ ಉತ್ತರ ಕನ್ನಡ ಒಂದು ಪೂರ ಮೂಲ ಈ ಪ್ರದೇಶದ ಪುದರುಲತ್ತು ಒಂದು ಅಪಭ್ರಂಶಲು
ಈ ಊರ್ದ ಪುದರೆ ಈ ಜಿಲ್ಲೆದ ಪುದರೆ ಮೂಲತಃ ಪ್ರಾಚೀನ ಕಾಲದ ತುಳುನಾಡು ಪಂಡ್ ತುಳುನಾಡೆ ಇತ್ತೆ ಮಧುರೈ ಇತ್ತಿನ ಸಂಗಮ ಮಧುರೈದ ಪಾಂಡ್ಯ ರಾಜರ್ನ ಕಾಲಡ್ ಸಂಗಮ ಸಾಹಿತ್ಯ ಆ ಸಂಗಮ ಸಾಹಿತ್ಯಡ್ ಸ್ಪಷ್ಟವಾದ ಇತ್ತೆ ಬನವಾಸ ಹಿಡ್ದು ಕೇರಳ ಮಟ್ಟ ಕಾಲ ಕಾಲಗ್ ಈ ಸೀಮೆಲು ಪ್ರಾಂತ್ಯ ಬದಲಾವಣೆ ಅವೊಂದಿತ್ತಂಡ್ ಅಂಡ ಮೂಲತಃ ದಕ್ಷಿಣ ಕನ್ನಡ ಉಡುಪಿ ಕಾಸರಗೋಡು ಇತ್ತಿನ ಪ್ರಾಂತ್ಯ ಬೊಕ್ಕ ಮಲಬಾರ್ ಜಿಲ್ಲೆದ ಒಂತೆ ಪ್ರಾಂತ್ಯಲು ಬೊಕ್ಕ ಬನವಾಸಿ ಮುಟ್ಟಲ ಕೊಂಕಣದ ಒಂತೆ ಪ್ರಾಂತ್ಯಲು ಹೆಚ್ಚು ಕಮ್ಮಿ ಏಪಲ ತುಳುನಾಡು ಪಂಡೆ ಉಲ್ಲೇಖವಾದುಂಡು ಇತ್ತೆ ಸಂಗಮ ಸಾಹಿತ್ಯಡು ಆಗಮ ನೂರು ಪಂಪಿನ ಒಂಜಿ ಗ್ರಂಥೋಡು ಸ್ಪಷ್ಟವಾದ ಮುಲ್ತ ಪ್ರಾಂತ್ಯ ಮುಲ್ಪ ಇತ್ತಿನ ಪ್ರಾಣಿ ಪಕ್ಷಿಲ್ನ ಬಗ್ಗೆ ಮುಲ್ತ ಇಂಚಿನ ಬುಲಚಿಲ ಆಪುಂಡ ಐತ ಬಗ್ಗೆ ಮುಲ್ತ ರಾಜರ್ನ ಬಗ್ಗೆ ಎಲ್ಲ ಉಲ್ಲೇಖ ಉಂಡು ಅಂಚನೆ ಮುಲ್ಪ ಬತ್ತಿನ ಪೋರ್ಚುಗೀಸರ್ನ ಬರ್ಬೋಜಾ ದುವಾರ್ತೆ ಬರ್ಬೋಜಾ ಪಂಪಿನ ಪ್ರಥಮ ಚರಿತ್ರಕಾರಾಯೆ ಆಯಿನ್ ಪಂಪೆ ವಿಜಯನಗರ ಸಾಮ್ರಾಜ್ಯ ಪಂಡ ಐನ್ ರಾಜ್ಯಲುಲ್ಲ ಐಟ್ ಒಂಜಿ ತುಳಿನಾಟ್ ಪಂಡ ಬರಪೆ ತುಳಿನಾಟ್ ಪಂಡ ಪೋರ್ಚುಗೀಸರಿಗೆ ಮುಲ್ತ ಸ್ಪಷ್ಟವಾದ ಪುದರ್ ಬರೆಯರೆ ಆಪುಜಿ ಅಂಚ 1500 ಇಸವಿಡ್ಲ ಕ್ರಿಸ್ತ ಶಕ 200 ಇಸವಿಡ್ಲ ತುಳುನಾಡು ಪಂಪಿನ ಪುದರ್ ಇತ್ತಿನೆಟ್ ಈ ಜಿಲ್ಲೆದ ನಿಜ ಪುದರೇ ತುಳುನಾಡು ಪಂಡ ಪಣೋಲಿ ಅವೇ ರೀತಿ ಈ ಗೋವಾಡಿತ್ತಿನ ಪೋರ್ಚುಗೀಸರಿಗೆ ವಿಜಯನಗರ ಸಾಮ್ರಾಜ್ಯ ಕನ್ನಡ ರಾಜರ್ನ ಸಾಮ್ರಾಜ್ಯ ಅಕಲೆಗೆ ಸಂಪರ್ಕ ಇತ್ತಿನಿ ಸೋಂದಾದ ರಾಜರ್ನೊಟ್ಟಿಗೂ ಗೇರು ಸೊಪ್ಪದ ರಾಣಿನ ಒಟ್ಟಿಗೂ ಮುಕುಲ್ ಮಾತ ವಿಜಯನಗರದ ಸಾಮಂತರಾದಿತ್ತಿನ ತುಂಡು ರಾಜರು ಅವೇ ರೀತಿ ಬಂಗೇಲ್ ಕುಡ್ಲದ ರಾಜ ಒಪ್ಪಡು ಉಳ್ಳಾಲದ ರಾಣಿ ಒಪ್ಪಡು ಬಂಗಾರಸ ಮುಕುಲ್ ಮಾತ ತುಂಡು ರಾಜರು ವಿಜಯನಗರದ ಅಡಿಟಿತ್ತಿನಕಲ್ ವಿಜಯನಗರದ ರಾಜ ಪಂಡ ಕನ್ನಡದ ರಾಜೆ ಐಕ್ ಅಕಲ್ ಈ ಪೂರ ಪ್ರಾಂತ್ಯನ ಕನ್ನಡ ಪಣೋಡ್ ಬಂದು ಅಕಲ್ನ ಇಚ್ಛೆ ಆದಿತ್ತುಂಡು ಇತ್ತ ಪೋರ್ಚುಗೀಸ್ ಭಾಷೆಡು ಡಾ ಪಣಪಿನ ಅಕ್ಷರ ಇಜ್ಜಿ ಡಾ ಇಜ್ಜಿ ಐಕೋಸ್ಕರ ರಾ ಪಣಪೇರ್ ಅಕಲ್ ಕನ್ನಡ ಪಣಪೆನಕ್ ಕೆನರಾ ಪಣಪೇರ್ ಅಂಚ ಅಕಲ್ ಕೆನರಾ ಪಂಡ ದೀತಿನ ಪುದರ್ ಟಿಪ್ಪು ಸುಲ್ತಾನ್ನ ಮರಣ ನಂತರ ಬ್ರಿಟಿಷರ್ ಅವನ ಸೌತ್ ಕೆನರಾ ನಾರ್ತ್ ಕೆನರಾ ಪಣಿಯರು ಅವನ ಎಂಕಲ್ ಸ್ವಾತಂತ್ರ್ಯ ನಂತರ ಉತ್ತರ ಕನ್ನಡ ದಕ್ಷಿಣ ಕನ್ನಡ ಪಣಿಯ ಒಂದು ಕನ್ನಡ ಅತ್ತು ಮುಲ್ಪ ಕನ್ನಡ ಉಪ್ಪುನಿ ಗಟ್ಟಡ್ದು ಅಕರ ಮುಲ್ಪ ಉಪ್ಪುನಿ ನಮ್ಮ ಭಾಷೆ ಬರ್ರೆ ಕಾರಣನೇ ಈ ಗಟ್ಟೋಲು ಗಟ್ಟಡ್ದು ಅಕರದ ಶಕ್ತಿಲ್ ಮುಲ್ಪ ಜಾಸ್ತಿ ಅಕಲ್ನ ಸಾಂಸ್ಕೃತಿಕ ಸಾಮಾಜಿಕ ಧಾರ್ಮಿಕ ರಾಜತಾಂತ್ರಿಕ ಪ್ರಭಾವ ಆ ಒಂದು ಲೆಕ್ಕ ಕಾತೊನ್ನದು ಮುಲ್ತ ಭಾಷೆ ಬೊಕ್ಕ ಸಂಸ್ಕೃತಿನ ಅನನ್ಯವಾದ ದೀವರೆ ಕಾರಣ ಈ ತುಳುನಾಡದ ಭಾಷೆಲ ಸಂಸ್ಕೃತಿಲ ವಿಭಿನ್ನವಾದುಂಡು ಇಡೀ ಬೇತೆ ದಕ್ಷಿಣ ಭಾರತದ ಬಾಕಿ ಪೂರ ಪ್ರಾಂತ್ಯಲ ಹಿಡ್ದ ಎಂಕಲು ವಿಭಿನ್ನವಾದ ಉಪ್ಪರೆ ಈ ಗಟ್ಟೊಲೆ ಕಾರಣ ಬೊಕ್ಕ ಮುಲ್ಪ ಗಟ್ಟಡು ಬೂರಿನ ರಾಶಿ ರಾಶಿ ನೀರು ಸುದೆಕಲಾಯಿ ನೆಟ್ಟು ಮಲ್ಲ ಸೈನ್ಯಲು ಮುಲ್ಪ ಬರ್ಪುನ ಅವಕಾಶ ಭಂಗ ಇತ್ತಂಡ ಮುಲ್ಪ ಮುಲ್ಪ ಭೌಗೋಳಿಕವಾದಲ ಒಂಜಿ ಪ್ರತ್ಯೇಕ ಒಂಜಿ ರಕ್ಷಣದ ಸ್ವರೂಪದ ಒಂಜಿ ವ್ಯವಸ್ಥೆ ಇತ್ತು ಅಂದ್ ಈ ಪಶ್ಚಿಮ ಗಟ್ಟೊಲೆ ತುಳುನಾಡದ ಅಪ್ಪೆ ಬಣೋಲಿ ಈ ಪಶ್ಚಿಮ ಗಟ್ಟೊಲು ಅಕರದ ಶಕ್ತಿಲಿ ಇಂಚಿ ಬರಂದಿ ಲೆಕ್ಕ ಬತ್ತಂಡಲ ಜಾಸ್ತಿ ಕಾಲ ಮುಲ್ಪ ಉಂತಂದಿ ಲೆಕ್ಕ ತೂತ 907 ಚೋಳರ್ ಬೈದರು 14 ವರ್ಷದ ಲೆಕ್ಕಲ್ ಬಲ್ತು ಪೋತೇರು ಪಾಂಡ್ಯರ್ ಬೈದರು ರಾಷ್ಟ್ರಕೂಟರ್ ಬೈದರು ಚಾಲುಕ್ಯರ್ ಬೈದರು ಹೊಯ್ಸಳರ್ ಬೈದರು ಮಾತೆರ್ಲ ಅಲ್ಪಗಾಮಿ ಮಾತ್ರ ಮುಲ್ಪ ಮಲ್ತೇರು ಇಜಂಡ ಮುಲ್ತ ತುಂಡರಸರನ್ನ ಸಾಮಂತರ ದೀದ್ ನಿಖಲೆ ತೂನ್ಲೆ ಎಂಕಲೆಗ್ ವ್ಯಾಪಾರ ಮಲ್ಪರೆ ಒಂಜಿ ಬಂದರು ಬೋಡು ಅವಕಾಶ ಬಾಕಿದ ನಿಖಲೆ ತೂನ್ಲೆ ಪಂತೇರು ಒಂದಕ್ಕೆ ಕಾರಣ ಒಂಜಿ ಗಟ್ಟಲು ಪಕ್ಕ ಗಟ್ಟಡು ಬೂರ್ನಂಚಿನ ಬರ್ಸ ಗಟ್ಟದ ಗುಡ್ಡದ ಮಿತ್ತು ಉಂತರ ಆಪುಜಿ ಅವು ತಾದಿ ನಾಡ್ದು ಸಾಗರಾಗ ಪೋವಡೆ ಬನ್ನಾಗ ನೂದು ಸುದೆಕುಲಾಯ ಈ ಸುದೆಕುಲು ಬೊಕ ಈ ಗಟ್ಟಲು ತುಳುನಾಡದ ಅಪ್ಪೆ ಅಮ್ಮೆ ಬಣೋಲಿ ಎಂಕಲ್ ಖಂಡಿತ ಒಂಜಿ ಜೀವ ಸೆಳೆ ಕೊಂಚ ಮಾಡಿದ ರಕ್ಷಣೆ ಎಲ್ಲ ಇರು ಪಾತೆರ್ನ ಪಂಡಾರು ದಕ್ಷಿಣ ಕನ್ನಡ ಉತ್ತರ ಕನ್ನಡ ಪನ್ಪನ ಪುದರೆ ಒಂಜಿ ನೈಜ ಸ್ವರೂಪದ ಪುದರತ್ತು ನಿಜವಾದ ತುಳುನಾಡು ಅದು ಇತ್ತೋಡಿತ್ತು ಬ್ರಿಟಿಷ್ ಅಂದು ಪೋರ್ಚುಗೀಸರ್ನ ಕಾಲಡ್ಲ ಅಕಲ್ಲೈನ್ ಉಲ್ಲೇಖ ಮಂತದ ಉಪ್ಪು ಇರಂದು ಅಂಚ ಪಂಡ ಬಹುಶಃ ನಮ್ಮ ಇಡೀ ಒಂಜಿ ಪ್ರದೇಶ ಪ್ರದೇಶ ಅವು ಕಂಪ್ಲೀಟ್ ಪಂಡ ಪೂರ್ಣವಾದಲ ಒಂಜಿ ತುಳು ಅಸ್ಮಿತದನೇ ಪ್ರದೇಶ ಆದಿತ್ತು ಖಂಡಿತವಾದ ದಾಯಕ ಪಂಡ ಇತ್ತೆ 2ನೇ ಶತಮಾನದ ಸಂಗಮ ಸಾಹಿತ್ಯದ ಬಗ್ಗೆ ಎಂಕಲ್ ಪಾತೇರಿಯ ಅಂಚನೆ ಕ್ರಿಸ್ತಪೂರ್ವ 300 ಪಂದ್ ಐಡೆಂಟಿಫೈ ಆಯ್ನಂಚಿನ
ಒಂಜಿ ಈಜಿಪ್ಟದ ಆಕ್ಸಿರಿಂಚುಸ್ ಪನ್ಪಿನ ನಗರಡ್ ಉತ್ಖನನ ಮಲ್ಪುನಗ ತಿಕ್ಕಿನಂಚಿನ ಪ್ಯಾಪಿರಸ್ ತಾಳೆಗರಿ ಇರಟ್ ಬರಿತನಂಚಿನ ಸಾಹಿತ್ಯಡ್ ತುಳು ಬೊಕ್ಕ ಕನ್ನಡ ಶಬ್ದಲು ತಿಕ್ಕದ ಐತ ಐಟ್ ಬರಿತಿನ ಗ್ರೀಕ್ ಅವಂಜಿ ಗ್ರೀಕ್ ನಾಟಕ ಗ್ರೀಕ್ ಭಾಷೆದ ನಾಟಕ ಆ ನಾಟಕಡ್ ಅಪಗ ಬರಿತಿನಂಚಿನ ಗ್ರೀಕ್ ಶಬ್ದಲ್ನ ಆಧಾರದ ಮಿತ್ ಅಕ್ಕಿಲು ಪಂಪಿನಿ ಬಂಡ ಕ್ರಿಸ್ತಪೂರ್ವ 300 ಭಾಷೆ ಉಂಡು. ಸಾಧಾರಣ ಅಲೆಕ್ಸಾಂಡರ್ ಮಹಾರಾಜೆ ಉತ್ತರಡು ಪೌರವ ನಮಿತ್ ದಾಳಿ ಮಲ್ಪುನಗ ಅಪ್ಪಗದಂಚಿನ ಭಾಷೆ ಅವು ತುನಗ ಎಂಕ್ಲಿಗೆ ತೆರೆಯುನುಂಡು. ಅವು ಸಾಧಾರಣ ಒಂದು ಉದ್ಯಾವರ ಮಲ್ಪೆದಂಚಿನ ಪ್ರದೇಶದ ಉಲ್ಲೇಖ ಆಯ್ತು ಉಂಡು. ಅಂಚ ತುಳುನಾಡು ಈ ಇತ್ತಿನಂಚಿನ ದಾಖಲೆನ ಮಟ್ಟೋಡು ಪಂಪುನಾಂಡ ಕ್ರಿಸ್ತಪೂರ್ವ 300 ದುಂಬೆ ಇತ್ತಂಡು. ಒಕ್ಕ ಎಂಕಲ್ನ ಒಂತೆ ಶಬ್ದಲುಲ್ಲ ತುಳು ಭಾಷೆಡ್ ಖಂಡನಿ ಪಂಪುನ ಶಬ್ದ ಉದಾಹರಣೆಗೆ ಅವು ಆದಿ ದ್ರವಿಡಿಯನ್ ಭಾಷೆದ ಶಬ್ದ ತಮಿಳ್ ಬದಲಾತುಂಡು ಆಂಡ ತುಳುಟು ಆದಿ ದ್ರಾವಿಡ ಭಾಷೆನೆ ಒರಿದುಂಡು ಪನ್ಪೇರು. ಇತ್ತೈತೆ ಪನ್ಪೇರು ಹರಪ್ಪ ಮೊಹೆಂಜದವರೆಲ್ಲ ಅಕ್ಕಲು ಉಪಯೋಗ ಮಲ್ಪನ ಭಾಷೆ ದ್ರಾವಿಡ ಭಾಷೆ ಅವು ಎಂಕಲಗಿತ್ತೆ ಸಂಬಂಧ ಪಡೋದಿನ ವಿಷಯ. ಅಂಡ ಈ ಎಂಕಲ್ನ ತುಳು ಆದಿ ದ್ರಾವಿಡ ಭಾಷೆದ ಒಂಜಿ ಬ್ರಾಂಚ್ ಅಂಶ ಒಂಜಿ ವರ್ಗ. ಪ್ರಾಕೃತಿಕ ಗುಣಲಕ್ಷಣದಾತ್ರ ಅವು ವಿಭಿನ್ನವಾದ ಅಂಚನೆ ಒರಿಯುಂಡು. ರಕ್ಷಣೆ ದಾಂತಿಲ್ನ ಪ್ರದೇಶದಲ್ಲಿ ಬದಲಾವಣೆ ತೀವ್ರಗತಿಡಾಂಡ್ ಮುಲ್ಪ ಒಂತೆ ಕಮ್ಮಿ ಬದಲಾವಣೆ ಆದ ಭಾಷೆ ಸಂಸ್ಕೃತಿ ಅಂಚನೆ ಒರಿಯ ಅಂಚ ಒಂಜಿ ಸ್ಪೆಷಾಲಿಟಿ ಬತ್ತಂಡೆ ಎಂಕಲ್ನ ಸಂಸ್ಕೃತಿಗೆ ವೈವಿಧ್ಯತೆ ಮುಲ್ತ ಭೌಗೋಳಿಕತೆ ದಾದ ಉಂಡು, ಮುಲ್ತ ನೇಚರ್ ದಾದ ಉಂಡು, ಪ್ರಕೃತಿ ದಾದ ಉಂಡು. ಐತ ಒಟ್ಟುಗು ಒಂಜಿ ಸಂಬಂಧ ಗಾಢವಾಯಿನಂಚಿನ ಸಂಬಂಧ ಒರಿಯೋನುಂಡು ಎಂಕಲ್ನ ಈ ಪ್ರಾಂತ್ಯಡು ಪಂಡ ಮುಲ್ತ ಸುದೆಕಲು ಮುಲ್ತ ಈ ಅರಣ್ಯ ಪ್ರದೇಶ ಮುಲ್ತ ಗಟ್ಟಲು ಮುಲ್ಪ ಸಮುದ್ರದ ತೀರ ಮುಲ್ತ ಬರ್ಸ ಮುಲ್ತ ವೃಕ್ಷಲು ಮುಲ್ಪ ಈ ಅರಣ್ಯ ಪ್ರದೇಶ ಡಿಪ್ಪುನಂಚಿನ ಪ್ರಾಣಿ ಪಕ್ಷಿಲು ಮುಕ್ಕಲ್ನ ಒಟ್ಟುಗು ಬೊಕ್ಕ ಈ ಅರಣ್ಯಲು ಒಟ್ಟುಗು ಎಂಕಲ್ನ ಜನಜೀವನದ ಅಂಚಿನ ಗಾಢವಾಯಿನಂಚಿನ ಒಂಜಿ ಸಂಬಂಧ ಒರಿಯೋನುಂಡು. ಅಂಚನೆ ಮುಲ್ಪ ಮಲ್ಲ ರಾಜ್ಯರು ಮಲ್ಲ ಮಟ್ಟದ ರಾಜ್ಯರು ಏರ್ಲ ಬರ್ರೆ ಸಾಧ್ಯ ಆಯ್ತು ಇಂಚಿನ ಭೌಗೋಳಿಕತೆ ದಾತ್ರ ಪೂರ ಸಾಮಂತ ರಾಜ್ಯರನ್ನಿದಿ ಒಂದೇ ಮಾತಿರಲ್ಲ ಮಾತ ಕಾಲಡ್ಲ ಆಳ್ವಿಕೆ ಮಲ್ತಂದು ಬತ್ತೀರು. ಮತ್ತೆ ತುಳುನಾಡದ ಅಂತ ತೇರು ಆ ಪುದರ್ನ ಉಲ್ಲೇಖ ಮನ್ಪನಗಲ್ಲ ಅವು ದಕ್ಷಿಣ ಕನ್ನಡ ಉತ್ತರ ಕನ್ನಡ ಅವು ಪೋರ್ಚುಗೀಸರು ಡಾಕ್ ಇಜ್ಜಂದ ನಡೆದಾದರ ಅಂಚ ಪತ್ತನ್ನೆಲ್ಲ ಪಂಡರು. ಮತ್ತೆ ನಮ್ಮ ಪೋರ್ಚುಗೀಸರ ಪಿರೋದ ಇರುತ್ತೆ ಇಂದೊಂಜಿ ಚರಿತ್ರೆ ಜನ ಉಲ್ಲೇಖ ಮಂತಾರೆ ಜನ ಈಜಿಪ್ಟದ ಪ್ಯಾಪಿರಸ್ದ ಕಾಲದ ಈ ವಿದೇಶಿಯ ಬರ್ಪುನಿಡಿದ ದುಂಬು ಬೇತೆ ವಾಣ್ಲ ಅಂಶನ ತುಳುನಾಡಿಗೆ ತುಳು ವಿಚಾರಗದಲ್ಲ ಇರ್ಪ ಪನ್ಪುನಂಚಿತ್ತನ ಐದು ಬೊಕ್ಕ ನಮ್ಮ ಈ ಮೆಕ್ಕನ ವಿಚಾರಕ್ಕೆ ಮತ್ತೆ ಬರಕ 1132 ಒಂಜಿ ದಾಖಲೆ ಈಜಿಪ್ಟ್ ತೆಗ್ದುಂಡು. ಅವು ಈಜಿಪ್ಟ್ ಒಂಜಿ ಕೈರೋ ಇತ್ತದ ರಾಜಧಾನಿ ಐಟ್ ಒಂಜಿ ಕೈರೋ ಗೆನಿಜಾ ಪಂಪನಲ್ಪ ಪಂಡ ಒಂಜಿ ಸಿನಗೋಗ್ ಒಂಜಿ ಯಹೂದಿನಕಲ್ನ ಇತ್ತೆ ಈಜಿಪ್ಟ್ ಯಹೂದಿನಕಲ್ ಇಜ್ಜೇರ್ ಒಂಜಿ ಕಾಲಡ್ ಅಲ್ತ ಒಂಜಿ ರಡ್ಡ್ ವ್ಯಾಪಾರಿ ಬಂದರಲು ಯಹೂದೆಲ್ನ ಐಟ್ ಯಹೂದರ್ನ ಹಿಡಿತ ಇತ್ತುಂಡು ಒಂಜಿ ಕಾಲಡ್ ಅಪಗ ಅಲ್ಪ ಸಿನಗೋಗ್ಸ್ ಇತ್ತುಂಡು. ಸಿನಗೋಗ್ ಪಂಡ ಅಕಲ್ನ ಮಂದಿರೋಲು ಒಂಜಿ ಮಂದಿರನ ಉತ್ಖನನ ಮಲ್ಪನಾಗ ಅಲ್ಪ ಸುಮಾರು ದಾಖಲೆ ತಿಕ್ದಂಡು. ಆ ಯಹೂದಿ ವ್ಯಾಪಾರಿನಕಲ್ ಒರಿಯೊಗೊರಿ ಬರ್ತಿನ ಸಾರ ಪತ್ರೊಲ್ ತಿಕ್ಕಿಯ ಐಟ್ ಒಂಜಿ ಪತ್ರ ಅಬ್ರಹಂ ಬೆನ್ ಇಜು ಪನ್ಪಿನಂಚಿನ ಒಂಜಿ ವ್ಯಾಪಾರಿ ಆಯ ಐಟ್ ಬರಪೆ ಯಾನ್ ಮಂಗಳೂರುಡುಲ್ಲೆ ಪಂಪು ಮಂಗಳೂರುಡುಲ್ಲೆ ಬೊಕ್ಕ ಮುಲ್ಪಾಯನ ಪಾತ್ರದ ಅಂಗಡಿ ಇತ್ತಂಡು ಬೊಕ್ಕ ಮುಲ್ತ ಒಂಜಿ ತುಳು ಪೊಣ್ಣನೊಟ್ಟುಗಾಯ ಮದ್ಮೆ ಆದಿತ್ತೆ ಬೊಕ್ಕ ಆಲೆನಾಯೆ ಯಹೂದಿಯಾದ ಕನ್ವರ್ಟ್ ಮಲ್ತಿತ್ತೆ ಆಲ್ನ ಪುದರ್ ಆಶು ಪಂಡು ಅಂಚನೆ ಆಯಗೊಂಜಿ ವ್ಯಾಪಾರಗ ಸಹಕಾರ ಮಲ್ಪರೆ ಮುಲ್ತ ಒಂಜಿ ಗುಲಾಮೆ ಇತ್ತೆ ಅಪಗ ಗುಲಾಮ ಪದ್ಧತಿ ಮಲ್ಪ ಇತ್ತುಂಡು ತುಳುನಾಡು ಗುಲಾಮರ್ನ ಮಾರುನಂಚಿನ ಪದ್ಧತಿ ಇತ್ತುಂಡು ವ್ಯಾಪಾರಿ ನಕಲ್ನ ನಡುಟು. ಒಂದು 1132 ಬರೆತಿನ ಪತ್ರ ಬೊಕ್ಕ ಆ ಟ್ಯುನಿಷಿಯಾದ ಅಬ್ರಾಮ್ ಬೆನ್ ಈಜು ಪಂಪಿನ ವ್ಯಾಪಾರಿ ಮುಲ್ಪ ಓ ಮಾತ ಸಾಮಗ್ರಿಲ್ ಬರೊಂದಿತ್ತುಂಡು ಮುಲ್ತಡ್ದು ಅರಿ ಬೊಕ್ಕ ಓ ಸಾಂಬಾರು ಪದಾರ್ಥ ಪೋವೊಂದಿತ್ತುಂಡು ಶುಂಠಿ ಬೊಕ್ಕ ಪೆಪ್ಪರ್ ಕರಿಮೆಣಸು
ಒಂದೆತ ಬಗ್ಗೆ ಮತಾಯನ ಉಲ್ಲೇಖ ಉಂಡು 1132 1342 ಬತ್ತಿನ ಇಬ್ನ್ ಬಟೂಟಾ ಆಯೆ ಒಂಜಿ ಪ್ರಪಂಚದ ಪ್ರವಾಸಿ ನಕಲ್ ನೆಟ್ಟೊಂಜಿ ಮಹಾ ಪ್ರವಾಸಿ ಪಂಡ್ ಪನ್ಪೇರು ಆಯೆ ಹೊನ್ನಾವರಡು ಬೊಕ್ಕ ನಮ್ಮ ತುಳುನಾಡುಡ್ಲ ಪ್ರಯಾಣ ಮಲ್ತದೆ ಬಾರ್ಕೂರುಡು ಪ್ರಯಾಣ ಮಲ್ತದೆ ಮುಲ್ತ ವ್ಯಾಪಾರದ ಬಗ್ಗೆ ಮುಲ್ಪ ಉಪ್ಪುನಂಚಿನ ಸಾರಗಟ್ಲೆ ಮುಸಲ್ಮಾನ ವ್ಯಾಪಾರಿ ನಕಲ್ನ ಬಗ್ಗೆ ಉಲ್ಲೇಖ ಮಲ್ಪೆ ಬೊಕ್ಕ ಮುಲ್ಪ ಮುಸಲ್ಮಾನರ ವರ್ಷದ ಓ ತಿಂಗಳಡು ಬರ್ಪೇರು ಓ ತಿಂಗಳಡು ಪಿರ ಪೋಪೇರು ಓ ಸಾಮಗ್ರಿ ಪತ್ತೊಂದು ಬರ್ಪೇರು ಪಿರ ಕೊಣಪೋಪೇರು ಸಾಮಾನ್ಯವಾದ ಮುಲ್ತದ ಮುಲ್ತ ಅರಿ ಬೊಕ್ಕ ಶುಂಠಿ ಬೊಕ್ಕ ಕರಿಮೆಣಸು ಅವು ಪ್ರಮುಖವಾದ ಎಡ್ಡೆ ಮುಂಚಿ ಒಂದು ಪ್ರಮುಖವಾದ ಪೋಂದಿತ್ತಂಡು ಅಂಡ ಬಾರ್ಕೂರುಡು 12ನೇ ಶತಮಾನದ್ದು 15ನೇ 16 ಶತಮಾನ 14ನೇ ಶತಮಾನ ಮುಟ್ಟ ಅಲ್ಪ ಸುಮಾರು ಇತ್ತೆಲ್ಲ ಏನಿಕಲ್ ಪೋಂಡ ಕೇರಿಲ್ ಸಾಲರ ಕೇರಿ ಅಂಚನೆ ಮಣಿಗಾರ ಕೇರಿ ಸುಮಾರು ಕೇರಿಲ್ ಇತ್ತ ಹಂಜಮಾನ ಕೇರಿ ಪಂಡ ಪರ್ಷಿಯನ್ ವ್ಯಾಪಾರಿ ನಕಲ್ನ ಕೇರಿ ಅವು ಮುಸಲ್ಮಾನರ್ನ ಕೇರಿ ಅಂಚನೆ ಸಾಲರ ಕೇರಿ ಪಂಡ ಕುಂಟದ ವ್ಯಾಪಾರ ಮಲ್ಪನಂಚಿನ ಬೇತೆ ಬೇತೆ ವ್ಯಾಪಾರ ಒಂಜಿ ಅಲ್ಪ ಒಂಜಿ ಸಂಘಟನೆ ಇತ್ತಂಡು ಅಕ್ಕಲ್ನ ಎಕ್ಸ್ಪೋರ್ಟ್ಸ್ ಮಾತ ಅವೊಂದಿತ್ತಂಡು ಐತ ಮಾತ ಉಲ್ಲೇಖ ಉಂಡು ಅವೇ ರೀತಿ 7ನೇ ಶತಮಾನಡು ಮುಸಲ್ಮಾನರು ವ್ಯಾಪಾರಡು ಅಕ್ಕಲ್ನ ಪ್ರಾಮುಖ್ಯತೆ ಬನ್ನಗಡ್ದು 15ನೇ ಶತಮಾನ ಪೋರ್ಚುಗೀಸರು ಬರ್ಪಿ ಮುಟ್ಟ ಈ 2 ವರ್ಷ ಅರಬ್ ಪರ್ಷಿಯನ್ಸ್ ಬೊಕ್ಕ ಸಮರ್ಕಂಡ್ ಉಜ್ಬೇಕ್ಸ್ ಟ್ಯುನೀಷಿಯಾ ಈಜಿಪ್ಟ್ ಮುಲ್ತ ಮುಸಲ್ಮಾನರ್ನ ಕೈಟು ಇಂದು ವ್ಯಾಪಾರದ ಹಿಡಿತ ಇತ್ತಂಡು ಐದು ಮುಸಲ್ಮಾನ ಕೈಟ್ ಬರ್ಪನ ದುಂಬು ಬೈಜಾಂಟಿಯಂ ಇತ್ತದ ಬ್ಯಾಬಿಲೋನ್ ಟರ್ಕಿ ಉಪ್ಪುನಂಚಿನ 4ನೇ ಶತಮಾನದ 7ನೇ ಶತಮಾನ ಅಕಲ್ನ ಕೈಟ್ ಇತ್ತಂಡು 4ನೇ 5ನೇ ಶತಮಾನಡು ಇತ್ತದ ಇಥಿಯೋಪಿಯಾ ಅಲ್ಪ ಒಂಜಿ ಅಕ್ಸುಮ್ ಪಂಡೊಂಜಿ ಸಾಮ್ರಾಜ್ಯ ಇತ್ತಂಡು ಒಂಜಿ 2 ಶತಮಾನ ಅಕಲ್ನ ಕಾಲಾಡಿತ್ತಂಡು ಐದು ದುಂಬು ರೋಮನ್ನರ್ನ ಕೈಟ್ ಇತ್ತಂಡು ಇತ್ತೆ 1ನೇ ಶತಮಾನದ ಒಂಜಿ ರೋಮನ್ ಗ್ರಂಥ 3ನೇ ಶತಮಾನದ ಒಂಜಿ ಗ್ರಂಥ 6ನೇ ಶತಮಾನದ ಒಂಜಿ ಗ್ರಂಥಡು ಈ ಪ್ರಾಂತ್ಯಲ್ನ ಉಲ್ಲೇಖ ಉಂಡು ಪ್ಲೀನಿ ಪಂಪಿನ ಒಂಜಿ ಚರಿತ್ರಕಾರೆ ಅಂಚನೆ ಪ್ಲೀನಿ ದ ಎಲ್ಡರ್ ಅಂಚನೆ ಕಾಸ್ಮಾಸ್ ಇಂಡಿಕೋ ಪ್ಲಿಯುಸ್ತೆ ಪಂಪಿನಂಚಿನ ಒಂಜಿ ಚರಿತ್ರಕಾರೆ ಅಂಚನೆ ಒಂಜಿ ಗ್ರೀಕ್ ಗ್ರಂಥ ಐತ ಬರೆತಿನ ಏರ್ ಪಂದು ಗುತ್ತಿಜಿ ಐತ ಪುದರ್ ಪೆರಿಪ್ಲುಸ್ ಆಫ್ ಎರಿತ್ರಿಯನ್ ಸಿ ಒಂದು ಮಾತ ಗ್ರೀಕ್ ಗ್ರಂಥಲು ಪ್ರಥಮ ಶತಮಾನದ 6ನೇ ಶತಮಾನದ ನಡುತ್ತ ಗ್ರೀಕ್ ಗ್ರಂಥಲು ಐಟ್ ಸ್ಪಷ್ಟ ಉಲ್ಲೇಖ ಉಂಡು ಕುಡ್ಲದ ಬಗ್ಗೆ ಬಾರ್ಕೂರದ ಬಗ್ಗೆ ಬೊಕ್ಕ ಒಂದೆಟ್ಟು ಮುಲ್ತ ಈ ಪ್ರಾಂತ್ಯದ ವ್ಯಾಪಾರದ ಬಗ್ಗೆ ಸ್ಪಷ್ಟವಾದ ಉಲ್ಲೇಖ ಉಂಡು ಅಂಚನೆ ಮಂಗಳೂರು ಪಂಪಿನ ಶಬ್ದ ಮಂಡೆಗೋರ ಪಂಡು ಬರಪೇರ್ ಗ್ರೀಕ್ ನಕ್ಲೆಗೆ ಮಂಗಳೂರು ಪಂಡ್ರೆ ಬರ್ಪುಜಿ ಮಂಡೆಗೋರ ಪಂಡು ವರಿ ಬರಪೆ ನನವರಿ ಬರಪೆ ಮಂಗರೂತ್ ಪಂಡು ಬರಪೆ ಮಂಗರೂತ್ ಬೊಕ ವರಿ ಬರಪೆ ನಿತ್ರಿಯಾ ಪಂಡು ನೇತ್ರಾವತಿ ನದಿಡ್ದು ಬೈದುಪ್ಪು ಪಂಡು ಒಂಜಿ ಅಂಚನ ಒಂಜಿ ಆಲೋಚನೆ ಉಂಡು ಅಂಚ ಪ್ರಥಮ ಶತಮಾನ ಹಿಡ್ದು 6ನೇ ಶತಮಾನ ಒಟ್ಟ ಗ್ರೀಕ್ ಗ್ರಂಥೊಲೆಟ್ ಉಲ್ಲೇಖ ಉಂಡು ರೋಮನ್ನರ್ನ ಗ್ರಂಥೊಲೆಡು ರೋಮನ್ ಚರಿತ್ರಕಾರನ ಗ್ರಂಥೊಲೆಡು ಉಲ್ಲೇಖ ಉಂಡು ಅಂಚನೆ 5ನೇ 6ನೇ ಶತಮಾನದ ಅಕ್ಸುಮ್ ಇಥಿಯೋಪಿಯಾದ ನಾಣ್ಯಲು ಕುಡ್ಲಾಡು ತಿಕ್ಕಿನ ಬಗ್ಗೆ ಜರ್ಮನಿ ಒಂಜಿ PhD ಥೀಸಿಸ್ ಇಡೆ ಅಂತ ತೂಯೆ ಅಂಡ ನಾಣ್ಯಲು ಒಲ್ಪ ಓಲುಲ್ಲ ತೂವರೆ ಮಸ್ತ್ ಪ್ರಯತ್ನ ಮಲ್ತೆ ಒಂಜಿ ಅಮೆರಿಕಾದ ಒಂಜಿ ರಾಬರ್ಟಾ ತೊಂಬೆರ್ ಪಂದೊಂಜಿ ಮಹಿಳೆ ಉಲ್ಲೇರ್ ಆರ್ ಮಸ್ತ್ ರಿಸರ್ಚ್ ಮಲ್ತೇರು ಆರೆನ್ ಲೈನ್ ಅಪ್ರೋಚ್ ಲ ಮಲ್ತೆ ಅಂಡ ಪ್ರಸ್ತುತ ನಾಣ್ಯಲು ಒಲ್ಪ ಪಂದಂಗೆ ತಿಕ್ಕಿಜಿ ಅಂಡ ಮ್ಯಾಂಗಲೋರ್ ಹೋರ್ಡ್ ಮಂಗಳೂರು ನಾಣ್ಯ ಸಂಗ್ರಹ ಪಣಪೇರು ಐಟ್ ಅಕ್ಸುಮೈಟ್ ಇಥಿಯೋಪಿಯಾದ ನಾಣ್ಯಲು ಕುಡ್ಲಾಡು ತಿಕ್ಕದ ಪಂದು ಉಂಡು ಅವೇ ರೀತಿ ಗ್ರೀಕ್ ಬೊಕ್ಕ ರೋಮನ್ನರ್ನ ನಾಣ್ಯಲು ಬೊಕ್ಕ ಬೈಜಾಂಟಿಯಂದ ನಾಣ್ಯಲು ಬನವಾಸಿಡ್ ಹೊನ್ನಾವರಡು ನಮ್ಮ ಕೋಲಾರದ ಕೈತಲು ಬೆಂಗಳೂರದ ಕೈತಲು ಬೊಕ್ಕ ಕುಡ್ಲಾಡ್ಲ ತಿಕ್ಕದ ಪಂಪಿನ ಉಲ್ಲೇಖ ಬೇತೆ ಬೇತೆ ಕಡೆ ನಂಗೆ ತುವರೆ ತಿಕ್ಕೊಂಡು ಅಂಚ ತುಳುನಾಡು ಪ್ರಾಚೀನ ಕಾಲಡ್ಲ ಈ ವ್ಯಾಪಾರದಾದ ಜಾಗತಿಕ ವ್ಯಾಪಾರ ಹಿಂದೂ ಮಹಾಸಾಗರದ ಆವೊಂದಿತ್ತಿನ ಜಾಗತಿಕ ವ್ಯಾಪಾರಡು ತುಳುನಾಡದ ಐತನೇ ಒಂಜಿ ಸ್ಥಾನಮಾನ ಇತ್ತುಂಡು ಒಂದು ಎಂಕ್ಲೆಗ್ ಸ್ಪಷ್ಟವಾದ ಗೊತ್ತಾಪಂಡು ತುಳುನಾಡದೊಟ್ಟಿಗೆ ಅಪಗನೆ ಆ ಕಾಲಡೆ ಆ ಪೂರ್ವ ಕಾಲಡೆ ಒಂಜಿ ವ್ಯಾಪಾರ ವಹಿವಾಟದ ಒಂಜಿ ಸಂಬಂಧ ಇತ್ತುಂಡು ಆಂಡ ಗುಜರಾತ್ ತಮಿಳ್ನಾಡು ಬೊಕ ಒಂತೆ ಮಟ್ಟಗು ಕೇರಳ ಮುಲ್ಪ
ಆರ್ಕಿಯಾಲಜಿ ಪುರಾತತ್ವ ಶಾಸ್ತ್ರಗ್ ಮಸ್ತ್ ಮಹತ್ವ ತೆಗ್ದಂಡ್ ಮಸ್ತ್ ಕಾಸು ಐಟ್ ಇನ್ವೆಸ್ಟ್ ಆತಂಡ್ ಅಧ್ಯಯನ ಮಲ್ಪಾರೆ ಅಂಚಾದ ಒರಿಪಾರೆ ಅಂಚ ಆ ರಾಜ್ಯಲೆಡ್ ಸ್ಪಷ್ಟವಾದ ಮಾಹಿತಿಲು ಪಿರ ಬರೊಂದುಲ್ಲ ಪಿದೈ ಬರೊಂದುಲ್ಲ ಪುದುಚೇರಿದಲ್ಪ ಇತ್ತೆ ಸ್ಪಷ್ಟವಾದ ಉತ್ಖನನ ಮಲ್ತದ ಅಲ್ತ ಪಾತ್ರೆ ಪಗಡಿನ ತೂದು ಒಂದು ಒಲ್ಪ ಬತ್ತಿನ ಪಂಡ ವಿಶ್ಲೇಷಣೆ ಮಲ್ತದ ಸ್ಪಷ್ಟ ಮಾಹಿತಿಲು ಬರೊಂದುಲ್ಲ ಗುಜರಾತ್ ತಮಿಳ್ನಾಡು ಒಂತೆ ಮಟ್ಟ ಕೇರಳಡ್ ಅಂಡ ಕರ್ನಾಟಕಡ್ ಒಂಜಿ ಐತ ಕೊರತೆ ಉಂಡು ಅಂಚಾದ ನಮ್ಮ ನನಲ ತೆರೆಯೊಂದುಜ ನನಾತ್ ಅಧ್ಯಯನ ಮನ್ಪುನ ವಿಚಾರಲು ಉಂಡು ಬಾರಿ ಬಾರಿ ಅಂಚನ ಒಂಜಿ ಮಹತ್ವದ ಬಕ್ಕ ಒಂಜಿ ಮಾತಿರಲ್ಲ ಗಮನ ಕೊರಡಾಯಿನ ವಿಚಾರಲ್ಲ ಅವು ತೀರ್ ಪನ್ಪನಂಚಿತ್ತನ ಪಂಡನಂಚಿತ್ತನ ವಿಚಾರಲು ಇನ್ನು ಆ ಉಲ್ಲೇಖಗಳನ್ನು ಮಾತು ತೂನಾಗ ಭಾರಿ ಸ್ವಾಭಾವಿಕ ಅದೇ ಭಾರಿ ಒಂಜಿ ಕುತೂಹಲ ಮೂಡಿಸವನಂಚಿತ್ತನ ವಿಚಾರಲು ನಮ್ಮ ಸಾಮಾನ್ಯ ನಮ್ಮ ತುಳು ನಾಡದ ಚರಿತ್ರೆ ಸಂಸ್ಕೃತಿ ನಿರ್ಮಾತ ಪನ್ನಾಗ ಪಾತೆರಂದು ಪೋನಾಗ ನಮ್ಮ ಈತ ಪಿರೋ ಪೋಪುಜ ಇದಾದ್ರೆ ಭಾರಿ ಅಧ್ಯಯನ ಮಂತಂಡ ನನಾತ್ ತಳಸ್ಪರ್ಶಿಯಾದ ಅಧ್ಯಯನ ಮಂತಂಡ ದಿಂಜ ವಿಚಾರಲು ನಮ್ಮ ಎದುರು ಬರ್ರೆ ಸಾಧ್ಯತೆ ಉಂಟು ಬಂದುಲೆ ಈತ ಹೊರತು ನಮ್ಮೊಟ್ಟಿಗೆ ಡಾಕ್ಟರ್ ರುಡಾಲ್ಫ್ ನೊರಣ್ಣ ಬೇರೆ ಈ ಒಂಜಿ ಪಾತ್ರಕತೆ ಇಟ್ಟು ಭಾರಿ ಪೊರ್ಲುಡೆ ತುಳುನಾಡದ ಪೂರ್ವಕಾಲದ ಚರಿತ್ರೆ ದಾದ ಪನ್ಪನೇನು ಸುಮಾರು ಉಲ್ಲೇಖಲ್ ದಿ ಒಂದು ನಮ್ಮ ದುಂಬುದಿಯರು ಭಾರಿ ಒಂಜಿ ತಳಸ್ಪರ್ಶಿಯಾಯನ ಅಧ್ಯಯನದ ಒಂಜ ಬೆರಿಸಾಯಡ್ ಆರಿಗೆ ಈ ವಿಚಾರ ಮಾತ ನಮ್ಮ ದುಂಬುದಿತ್ತೀರು ಯಾನು ಐಕಾದ ಯಾನು ಸಮಸ್ತ ತುಳುವೇರಿನ ಪರವಾದ ಈ ಒಂಜಿ ಇಂಗ್ಲ ಪಾತ್ರಕತೆನ ತೂಪನಂಚಿತನ ಮಾತಿನ ಪರವಾದಲ್ಲ ಡಾಕ್ಟರ್ ರುಡಾಲ್ಫ್ ನೊರಣ್ಣ ಮೇರೆಗೆ ಯಾನು ಈ ಒಂಜಿ ಸೊಲ್ಮೇನನ್ನು ಸಂದಾಯಿತಮಂತೊಂದಲ್ಲೇ ಅಂದು ಯಾನು ಈ ಪಾತ್ರಕತೆನ ಇಡೆಗೆ ಮುಗಿತೊಂದಲ್ಲೇ ಮಾತಾಡಲ ಪಿರೋರ ಸೊಲ್ಮೇಲು ತುಳುನಾಡ ಚರಿತ್ರೆ.